ಆತು ಬಲ್ಲು ಬಂಡಿದ. ಅವೇ ನೀರು ಸುರುಕು ಪನಡು ಒಂದು. ನೀರಾನತ್ತ. ಯಾನ್ ನಿಂಗೆ ಗೊತ್ತುಂಡು. ಇರ ಗೊತ್ತಿಲ್ಲ. ಅವಳು ಅಕ್ಕೇರಿ ಡಲ್ಪ ಮಿತ್ರರು ಕುಲ್ದಿನಾಗ್ಲೇ ಮಾತ್ರ ಕೇನು. ಪಂಡಿತ ಬನಡು, ಜೋರ್ ಬನಡು. ಅವೇನೇ ಪನಡು ಸುರುಕು. ಗಟ್ಟಿ ಬನಡು. ನನ್ನ ಬೊಕ್ಕ ಬಗ್ಗಿದಲ್ಲಿ ಪೊಣ್ಣ ಸೂಕು ಬತ್ತೀರಿ ಪಾಪ ಮಂದೆಗೆ ಸ್ವರ ನಿಜ್ಜಿ. ಏರ್ ಬನ್ನಿ. ಅದು ಬಂಡೇರ್ನ. ಈತ ಖರ್ಚು ಉಂಟು. ಕೊರ್ನ ಬರ್ತಿ ಬರ್ಪುಜ. ಏರಿಗೆ? ಪುರೋಹಿತರಿಗೆ ಬತ್ತಿ. ಬಾಕಿ ದಾಖಲೆ ಮೂಲ ಈತ ಮಂಟಪ ಅವತ್ತ ಬಾರ್ದಿನ. ಗಟ್ಟಿ ವಾತರು. ಬುಕ್ಕ ಅಕ್ಲ ಕೇಂಡಿಗಿನ ಪಾಪ ಮಂದೆಗೆ ಸ್ವರ ನಿಜ್ಜಿ ಉಂಟು. ಗಟ್ಟಿ ವಾತರು. ಎದ್ದು ತೀರ್ನ ಅದು ಜೋರ್ ವಾತರು. ಆವು. ಪಂಡಿತ ಮಾಡು. ನಮಸ್ಕಾರ. ನಮಸ್ಕಾರ. ಅಯ್ಯಯ್ಯೋ, ನನ್ನ ಪಕ್ಕಿರಾಯ ಹೋದ. ಮಾಡಿಸಂತ. ಮಾನಾಂಡಿಯ ಪುರೋಹಿತರೇ. ಇರ ನಮಸ್ಕಾರ ಮೂಲ ಅಂತ್ಯ ಸಂಸ್ಕಾರ. ಈರಾಂಡ ಹಾವಲಿ ಒಂಜಿ ಕೊಡೆ ಕಣ್ಣನ್ನು ಸೈಯಂಡ ಬಿಡ್ತೋತಿದ್ದಿ ಮೊದಲು. ಅಯ್ಯೋ ಅಯ್ಯೋ ಅಣ್ಣ, ಮೂಜಿ ಸಾರಿ ನೀರು ಬಿಡ್ತಿಲ್ಲ ಗಣ್ಣ ಯಾರಣ್ಣ ಗಾಡಿ. ಪಕ್ಕಿರಾಯಿ. ಕುಡ ಕುಡ ನೀರು ಅಲ್ಲ ಬದುಕಣ್ಣ ಅಂತ ನೀರು ಕಜಾವ್ ಬಾರ್ದು. ಅವು ಪಕ್ಕಿರಾಯ. ಎಲ್ಲ ಕುಟುಂಬದ ಅಯ್ಯರು ತೂ ಅಣ್ಣ ಅದು ಕಟ್ಟಿ ವರ್ಷ ದೊಡ್ಡ. ನಮಸ್ಕಾರ. ನಮಸ್ಕಾರ. ಆತ್ಯವ ಯಾನಿನಿ. ಯಾನಿನಿ. ಮದ್ಮೆ ಅದೇ. ಮದುವೆ ಅದು. ಈ ಊರ್ದ ಪೊಣ್ಣ ಬಂದು ಕೈ ಕೊಡ್ತು ಪೋಡು. ಎಜ್ಜಿನೇ ಕೈ ಕೊರ್ಪುಂಡು. ಬೊಕ ಕಡೆ ಕಾರ್ ಕೊರ್ನ. ಕೈ ಬತ್ತದ. ಕೈ ಬತ್ತದೆ. ಮದ್ಮೆ ಅದೇ. ಮದ್ಮೆ ಆದ್. ಅಡಿಗೆ ಪೋಂದಿಲ್ಲ. ಬೊಕ ಈರ್ನ ಇಲ್ಲಡೆ ಯಾನ್ ಬರ್ಪುಜಿ. ಬತ್ತನಲ್ಲ ಬೊಗ್ಗೆರ ಬುಡ್ಪುಜೇರಿ ಯಾನ್ ಬೊಗ್ಗುನೇ ಬಾರಿ ಬಂದ. ಆಯ್ನ ಹತ್ರ. ನಿಖಿಲ್ ಮಾತಿರ್ಲ. ನಿಖಿಲ್ ಮಾತೆರ್ಲ. ಎಂಕಲನ ಜೀವನಡ್. ಎಂಗಳ ಜೀವನಡು. ಸುಬ್ಬ. ಸುಬ್ಬ ಈರೆ ಕಾವ. ಸುಬ್ಬ. ಶುಭ ಶುಭ. ಶುಭ ಮಸ್ತು ಅವಡನ್ನ. ಆಶೀರ್ವದಿಸಿ ಆಶೀರ್ವದಿಸಿ. ಆಶೀರ್ವಾದ ಮಲ್ತದೆ. ಆಶೀರ್ವದಿಸಿ ಕಳಿಸಿಕೊಡ್ಬೇಕು ಅಂತ ಕೇಳೊಂದಿಲ್ಲ. ಹಿರಿಯ ಪುರೋಹಿತರ ಕಾರ್. ಮಾತಾಡಿ ಕಾರ್ ಬರ್ತದೆ ಪೋಲ. ಪುರೋಹಿತರ ಕಾರ್ ಬರ್ತದೆ. ಜೀವನದ ಸಂಪತ್ತು ಐಶ್ವರ್ಯ ಅಭಿವೃದ್ಧಿ ಮಾತ್ರ ಬರಡು. ಜೋಕುಲ್ ಮಾತ್ರ ಕೊಂಜ. ಹೌದಾನೆ? ಎನ್ನ ಆಶೀರ್ವಾದ ಒಂಜಿ ಬಕಣಿಕಲ ಪ್ರಯತ್ನ. ಶಿವಾನುಕುಲವರು ಪಲಾಯನ. ಪಲಾಯನ. ನನ್ನ ಮದುವೆ ಬರೋ ಬೇರೆ ಬರ್ಪುಣ ಕ್ರಮ ಉಂಟು. ದೂರ. ಈಯೋಡೆ ಒಬ್ರು. ಓಯ್ ಓಯ್ ದೇವಲ. ಒಟ್ಟಿಗೆ ಪಡೆಯಲು ಮದುವೆ ಆಗಲು ಬಂದವರು ಒಟ್ಟಿಗೆ ಬಲಿಪುಣಿ. ನಾವು ಗುಂಟು ಸೆಕೆ ಪುಣತ ಅಂಚ. ಒಟ್ಟಿಗೆ ಪೇರಿನ ವ್ಯವಸ್ಥೆ ಆಗ್ತದೆ. ಅದೇ ಅದೇ ಅಲ್ಪ ಗೃಹ ಗೃಹ ಪ್ರವೇಶ. ದೂರ ಕೋಣಗ. ಅಂದ್ರೆ ಅಡೆ ಬಟ್ಟೆ ಬಿಡ್ತೈತ. ಸೊಂಟ ಬೊಲ್ತು ಅಡೆ. ಪೂರ್ವ ವ್ಯವಸ್ಥೆ. ಮೂಲು ಎದೂರು ಕುಲ್ದಿನಗ್ಲನೆ ಬೆಚ್ಚ ಬೆಚ್ಚ ನೇರ್ಗ್ ಬಾಡ್ಲಿ. ಹಾ ಹಾ ಆ ಮೇಟು ಕುಲ್ದಿನಗ್ಲನೆ ಕೊದಿಪ್ಪ ಕೊದ್ದೆಲ್ ಬಾಡ್ಲಿ. ಈ ಮೇಟು ಕುಲ್ದಿನಗ್ಲಿಂದ ಬೆಚ್ಚ ಸಾರು ಬಾಡ್ಲಿ. ಮಿತ್ತಿ ತಕ್ಲಗ್ಲಿಂದ ಬೆಚ್ಚ ಪಾಯಸ ಬಾಡ್ಲಿ. ನೀರನ್ನು ಬೇಕು ಮಾಡುವೆ. ಕಲಸರ ಜನ ಅವರ ವ್ಯವಸ್ಥೆ ಆಗ್ತದೆ. ಕೊರ್ಪಿನ ದಾಳ ಬರ್ಚಿ ಅಡ್ವಾನ್ಸ್ ಉಂಡತ್ತ. ನೀರಿಗೆ ಎತ್ತೆ ಒಣಸು. ಎಡ್ಡ ಒನಸು. ನಾಡೆಲ್ಲ ಸತ್ರ ಬೋಳೆ. ಆವಾಡು. ಹಾ. ಈತ ಮಾತ ಮಲ್ತಿನ ದಾಯಗಿ. ದಾಯೆ. ನಮ್ಮ ದಿಬ್ಬನದ ಬೈದಿನಗ್ಲಿ ತೆಲಿಪಂದ ಏತ ಸಮಯ ಆದಿತ್ತು. ಅಂತಪ್ಪ. ಐಕೋಸ್ಕರ ಈತ ಮಲ್ತಿನ ವಿರಹ ವಿನಃ ಪುರೋಹಿತರ ಬಣ್ಣ ಅಂತ ಅರ್ಥ ಆತು. ನಿಜವಾದ ಹಾಸ್ಯ ಪ್ರಜ್ಞೆ ಇತ್ತಿನಾಯಗೆ ನಿಜವಾದ ಪುರೋಹಿತ ಎಂದು ಬಂದ್ಬಿಡು. ಅಂದಪ್ಪ. ಆಯನ ಹಿಡ್ದ ಹತ್ರ. ನನ್ನ ಮಿನಿತ್ತಿನ ಪಂಡ ಕಡಬುಲ್ಲ. ಹೇಳಿಕೆ ಬಲ್ಪು. ಸ್ವಲ್ಪ. ರೀ, ಇಲ್ಲಿ ಬನ್ನಿ. ಓ. ಅವರಿಗೆ ಎಷ್ಟು ಮಕ್ಕಳು? ಅವರಿಗೆ ಒಂದು. ನಮ್ಗೆ ಒಂದಾಗ್ಲಿಲ್ಲ. ನಮ್ಗೆ ಪುರ್ಸೊತ್ತಿಲ್ಲ ಅಲ್ಲ. ಬಾರಿ ಮಂತ್ರದೇವತರ ಕೃಪೆ ಕಟಾಕ್ಷಡು ಗೌರಿನ ಮದ್ವೆ ಕೈಂಡ ಬಚ್ಚಿ ಪಿಂಡರಿಗೆ ಒಣಸುಗಳಕ್ಕ ಅವರತ್ತ ಆಂಡರ ಮತ್ತ ಮಿತ್ತದ ಪೋಳೆ, ಪೊಂಜರ ಸಿಟ್ಟದ ಪೋಳೆ, ಒಕ್ಕಡೆ ಒಣಸುಗಳು.